ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕು ದಂಕದ ಪರ್ದೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು ಯಾನು ಎನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಒಂದು ನಾಟಕ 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 ಒಂದು ನಾಟಕ. ಮಾತರೆಗ್ಲ ಸೊಲ್ಮೆಲು ಆ ಪರಮಾತ್ಮೆ ಅಚ್ಪತ್ತ ನಾಲ್ ನಮನದ ವಿದ್ಯೆಲೇನೆ ನರಮಾನ್ಯಗೂ ಕೊಡ್ತೆಗೆ ಏರಡ ಓವು ವಿದ್ಯೆ ಉಪ್ಪುಂಡು ಪನ್ಪಿನವು ಕೆಲವು ಸರ್ತಿ ಅಕಲಿಗೆ ಗೊತ್ತುಪ್ಪುಜಿ ಏರಾಂಡಲ ಎಡ್ಡೆ ಒಂಜಿ ವೇದಿಕೆ ಕೊರಿಯರಿಂದಂಡ ಅಕಲ್ನ ಉಲತ್ತ ಉಲೈಡುಪ್ಪುನ ಚಿತ್ತಿನ ಆ ಚಾತುರ್ಪು ಪಿದಯ ಬರ್ಪುಂಡು ಒರಿ ಅದ್ಭುತ ಕಲಾವಿದೆ ಅದು ಸಾಧಕೆ ಅದು ಮೆರೆಪಿನ ನಮ್ಮ ತೂಪ ಅಂಚನೆ ನಮ್ಮ ತುಳುನಾಡು ಈ ತುಳು ನೆಲಟ್ಟು ಪುಡುದು ಬತ್ತಿನ ಚಿತ್ತಿನ ಎಡೆಡ್ಡ ಕಲಾವಿದರು ಕೆಲವು ಸರ್ತಿ ಐಕ ಬೋಡಾಪಿನ ಚಿತ್ತಿನ ವ್ಯವಸ್ಥೆ ಆವಂದೆ ಅಂಗನ ವೇದಿಕೆ ತಿಕ್ಕಂದೆ ಅಕಲ್ನ ಚಾತುರ್ಪು ಅಡೆಗೆ ಕರಂಚಿದು ಬೋಪಿನೆಲ್ಲ ತೂಪ ಅಂಚ ಆವರೆ ಬಲ್ಲಿ ಕಲಾವಿದರ್ನ ಆ ಪುಗಾರ್ತದ ಚಾತುರ್ಪು ಲೋಕ ಗೆತ್ತೊಡು ಬಂದಿನ ದಿಟ್ಟಿಡು ಕರಿನ ವರ್ಷ ನಮ್ಮ ಟಿವಿ ಗುಂಡು ಮಲ್ತಿನ ಚಿತ್ತಿನ ಒಂಜಿ ಲೇಸ ಒಂದು ನಾಟಕ ಬಲೆ ಬುಲಿಪಾಲೆ ಈ ಒಂಜಿ ಲೇಸದ ರಡ್ಡನೆ ವರ್ಷ ಪಂಡ ರಡ್ಡನೆ ಎಸಲ್ದ ಐಸ್ರೋಡ್ ನಮ್ಮಲ್ಲ ಈ ಒಂಜಿ ಲೇಸಕ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಹತ್ರ ನೆತ್ತ ಪುದರೆ Santosh two star rice Bhadravati ಒಂದು ನಾಟಕ ಬಲೆ ಬುಲಿಪಾಲೆ ಬಲದಿಂಜಾದರೆ calcium bread toothpaste and toothbrush ಅಂಚನೆ love mark beauty soap sun premium refined sunflower oil citadel developers ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತೀರಿ ಅಮೃತ್ ನೋನಿ ಹೊಯ್ಸಳ ವಿಲೇಜ್ ರಿಸಾರ್ಟ್ ಅಂಚನೆ ಬಿ ಎ ಪ್ಲೈವುಡ್ ಮಕ್ಕಳ ಮಾತ ಸಹಕಾರನು ನೆನವರಿಕೆ ಮಲ್ತದ ಅಕಲಿಗೆ ಸೊಲ್ಮೆನ್ ಬರೊಂದು ಈ ಒಂಜಿ ಎಗ್ಗಿಡ್ಲ ತೀರ್ಪುಗಾರರನ್ನ ಪೀಟೋಡು ಓಲಗಾತಿನ ಚಿತ್ತಿನ ಮುರ್ತಾತಿನ ಚಿತ್ತಿನ ನಮ್ಮ ತುಳುನಾಡದ ಪೆರ್ಮೆದ ಪೆರಿಯ ಬಾರಿ ಸಾಧಕ ಕಲಾವಿದರು ರಂಗ ನಿರ್ದೇಶಕರೇನ ಚಿತ್ತಿನ ವಿಜಯಕುಮಾರ್ ಕೊಡಿಯಲ್ ಬಲಂಚನೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು ರಡ್ಡು ಜನಲ ನಿಕಲ ಮಾತೆರ ಪರವಾದ ಮೋಕ್ಯದ ಉಡಲ್ಡು ಎದುಕೊನೊಂದಿಲ್ಲ ಬಂದಲೆ ಇತ್ತೆ ಕಲಕ್ ಜಪ್ಪರ ಬಲ್ಲೆರು ಶಾಸ್ತಾ ಕಲಾವಿದರು ಮಂಜೇಶ್ವರ ಸಂಗತಿ ದಾದಂದ ಬಣ್ಣ ನರಮಾನ್ಯಾಗ ಪೋಯಿನ ಕಲಕನೆ ಒಂಜೊಂಜಿನ ಮನೆದ ಮರ್ಲು ತಾಗೊಂಡು ದೂರೋಡು ತೋಜಿನ ಪೂರ ಪೊರ್ಲು ಪಂದು ಎನ್ನದು ಐತ ಬೆರಿ ಪತ್ತೊಂದು ನಾಡೊಂದು ಪೋದು ಆ ಮರ್ಲು ಗತಿ ಕೊನುವೆ ಕೆಲವು ಸರ್ತಿ ಮರ್ಲು ಪೋದು ಉರ್ಲಾದಾಯನ ಕಂಟೆಲುಡು ಸುತ್ತುಂಡು ಅಂಚಿತ್ತಿನ ಒಂಜಿ ಮರ್ಲುದ ಪಿರವು ಪೋದು ಕಂಟೆಲುಗು ಉರ್ಲಾದ ಅಕೇರಿಗೆ ಮರ್ಲಾಪಿನ ಅಂಚಿತ್ತಿನ ಒಂಜಿ ಕತೆ ಒಂದು ಶಾಸ್ತ ಕಲಾವಿದರು ಮಂಜೇಶ್ವರ ಎಂಚ ಕೊರ್ಪೇರು ಎಂಚ ಮೊಡಪೇರು ತೂಕ ಎದುಕೊನ್ಗ ಕೈ ಒಟ್ಟು ಸೇರಾದು ತಾಟಿದ ಸೊರತೊಟ್ಟು. ಸಿಗರೇಟ್ ಕೊರಿಯಾ ಮ್ಯಾಚ್ ಬಾಕ್ಸ್. ಪಾಡು ಪಾಡು. ಅಣ್ಣ, ಉಂತಲಣ್ಣ ಉಂತಲೆ ದಾಯಾಗ ಆ ಪಾಪದ ಜೀವಾಗ ಹಾಕೊಂದುಲ್ಲ ರೀ. ಎಂಗಲಾತಿ ಎಂಗಲ್ ಮರ್ಯಾದೆ ಸಿಗರೇಟ್ ಹೋಯ್ತಂದಿತ್ತ ಬಾತ ಸಿಗರೇಟ್ ಪೊಡಿ ಮಂದಕ್ಕೆ ಆಗ ಹಾಕುಲತ್ತು ಮರಲೇಗ. ಅಣ್ಣ, ತುಯ್ಯರಾಯ ನಿಖಲ ಕಣ್ಣಗೆ ಮರಲೇ ಲೆಕ್ಕ ತೋಚು ಆಂಡ ಕೆಲವು ವರ್ಷಕ್ಕೆ ದುಂಬು ನಮ್ಮಂಚಿನ ಎಡ್ಡೆ ನರಮಣೆ ಆದಿತ್ತೆ ಆಯಣ ಜೀವನ ನಡತಿನ ಒಂಜಿ ಘಟನೆ ಐನು ಕಣ್ಣಾರೆ ತುಯ್ನಯ್ಯ. ಆ ಕತೆ ದಾದ ಪಂದ ನಿಕ್ಲೆ ತೆರಿವಾ? ಮಗ ಲಕ್ಷ್ಮಿ, ಚಾ ಪರಿಯನ ಮಗ? ತಿಂಡಿ ತಿಂದನಾ? ಆ ಅಮ್ಮ, ತಿಂದೆ ಅಮ್ಮ. ಅಲ್ಟು ಒಂಜಿ ಬಾಕಿ ಆತುಂಡು, ಅವು ಇರೇ ಗಾಂಡವೇ. ಅಯ್ಯೋ, ಇಂದು ದಾದ ಮಗ, ಬಟ್ಟಲ್ ಇಂಚನೆ ಉಂಡತ್ತ. ತಿಂಡಿ ತಿನ್ನಂದೆ ಪೋಂಡ ಈ ಸಾಲಡಿ ಎಂಚ ಕುಲ್ಲುವ ಮಗ? ತಿನ್ನು ಮಗ. ಒಕ್ಕಮ್ಮ. ತಿನ್ನು ಮಗ ಒಂಚೂರು ಉಪ್ಪುನಿ. ಯಾವಮ್ಮ? ತುಲ ಮಗ, ಈ ಎಡ್ಡೆ ರೀತಿಡು ಬರವು ಕಲ್ತದ ಈ ಅಪ್ಪೆನ ಕನ ಪೂರ ನಿಜ ಮಲ್ಪೊಡು ಮಗ. ಐಕ್ ಬೋಡಾದಂಡಲ ಈ ಪೊರ್ತು ಪೊರ್ತುಗು ಸರಿಯಾದ ತಿಂಡಿ ತಿಂದದ ಆರೋಗ್ಯವಾದ ಉಪ್ಪುಡು ಮಗ. ಆವಮ್ಮ, ಯಾನು ಎಡ್ಡೆ ರೀತಿಡು ಕಲ್ತದು ಇರ್ನ ಕನನ್ ಪೂರ ನನ ಮಲ್ಪುನವೇ ಎನ್ನಲ ಆಸೆತ. ಅಮ್ಮ, ಶಾಲೆಗೆ ಪೊರ್ತಾಂಡು. ಆ ಸರಿ ಮಗ, ಜಾಗೃತೆಡೆ ಪೋದು ಬಲ ಮಗ. ಆವಮ್ಮ, ಬರ್ಪೆ. ಸರಿ ಮಗ. I ಮಗ, ಇರ್ ಕೋಡೆ ದುಡ್ಡು ಕೇಂದಿತ್ತಾರ ತೇಂಡ? ಆ ಅಂದಮ್ಮ. ಅಮ್ಮ, ಅವೆಂಕ ಬುಕ್ ಬೋಡಿತ್ತನು ಇದಿನ ಮಲ್ಲೆಜ್ಜಿ ಎಲ್ಲ ಕೊರ್ಲೆ. ಉಂತು ಮಗ ಉಂತು. ಇಂದ ಮಗ, ಪೋದು ಬಲೆ, ಜಾಗೃತೆಡೆ ಬಲ ಮಗ. ಆವಮ್ಮ, ಸರಿ ಬರ್ಪೆ. ಮಗ. ಆ ಬಾಲೆ, ಶಾಲೆ ಬಿದ್ದಾಡಿಯನ? ಆ ಅಂದು ಪಪ್ಪ. ಆ ಬಾಲೆ, ಎನ್ನ ಬೀಡಿದ ಕಟ್ಟ ಒಂಜಿ ಮುಗಿತಿನ ಬಾಲೆ, ಒಂಜಿ ಕಟ್ಟ ಬೀಡಿ ಕನಪನ ಬಾಲೆ. ಆ ಆವು ಪಪ್ಪ. ಅತ್ತಿಯೇ, ಇರೇ ತಾನೆ ಮರ್ಲಿ ಬಾಲೆಗೆ ಸಾಲೆಗೆ ಪೊರ್ತಾಂಡಿ ಈ ಪೋಲ ಮಗ. ಮಲೇಜ್ ಬಾಲೆ, ಪೊರ್ತಾನ ಮಲೇಜ್ ಈ ಬಿದ್ದಾಡು. ಇಜ್ಜಿ ಪಪ್ಪ, ಯಾನ್ ಕಂತು ಕೊಡ್ದು ಪೋಪೆ. ಆ ಬಾಲೆ, ಜಾಗ್ರತೆ. ಆವು ಪಪ್ಪ. ಅತ್ತಿಯೇ, ಕಾಂಡೆಡ್ದು ಬಯ್ಯ ಮುಟ್ಟ ಮೂಲು ಬೇಲೆ ಇಜ್ಜದೆ ನೆಗರೊಂದು ಉಪ್ಪರು. ಇರೇ ತಾನೆ ಪೋದು ಕನ್ನರೆ ಸಣ್ಣಿಯಾ? ದಾದಾ ದಾದಯಾ, ಈ ದಾದ ಪಾತೆರಂದುಲ್ಲ ನಿನ್ನ ಈ ಸನ್ನಿ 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 ಬನ್ಪಿನ ಪಾತೆರನ ಕೇಂದೆ ಮುಳ್ಳು ನಮಕ್ ನಮ್ಮ ಜೀವನಡೆ ಸನಿ ಬತ್ತು ಪೋತು ನಮಕ್. ದಾಯಿ ಈ ನಮ್ಮನೆ ಪಾತೆರುವ ಮಾರಾದಿ ನಿನ್ನ ವಾ ಪೊರ್ತುಡಿ ಯಾನ್ ಕಟ್ಟೊಂಡೆನ ಆನಿಯೇ ಶುರು ಆತನಿ ಎನ್ನ ಕಂಟಕ. ಪಪ್ಪ, ಇಂದೇ ಪಪ್ಪ ಬೀಡಿ. ಆ ಬಲೆ, ಆವು ಬಲೆ. ಆ ಪಪ್ಪ, ಬರ್ಪೆ. ನಮ್ಮ ವಾ ಪೊರ್ತುಡಿ ಕಟ್ಟೊಂಡೆನ ದೇವರೇ ಯಾನು. ಅಂದಿ ಅಂದ್ ಯಾನು ಸನಿ ಪತ್ತಿನಾಲು ದಾದ ಮಲ್ಪುನಿ ಪನ್ಲೆಗೆ ಇರೆಗೊಂಜಿ ಆಲೊಂಜಿ ಪೊಣ್ಣು ಬಾಲೆ ಪನ್ಪುನಲ್ಲ ಜ್ಞಾನ ಇಜ್ಜಿ. ಇಂದ ಮಾರಾಯತಿ ಹೊರ ಮಣಿಪಂದೆ ಕುಲ್ಲು. ಅಂದಿ ಅಂದ್ ಇರೆಗ್ ಯಾನ್ ಮಣಿಪಂದ ಕುಳ್ಳ ಈರು ದಾದಲ ಮಲ್ಪರು ಗೊತ್ತಾಂಡೆ. ಇರೆಗೊಂಜಾಲು ಪೊಣ್ಣು ಬಾಲೆ ಮಲ್ಲ ಒಂದುಲ್ಲಲ್ಲ ಪನ್ಪುನ ಜ್ಞಾನಲ ಇರೆಗಿಜ್ಜಿ. ದಾದ ಮಲ್ಪುನಿ ಎನ್ನ ಆನೆ ಬರ. ಅಯ್ಯೋ ದೇವೆರೆ, ಎನ್ನ ಈ ಕಷ್ಟನು ಯಾನ್ ಏರಿಡ ಪನ್ಪುನಿ? ಉಪ್ಪುನೆ ಒಂಜಿ ಪೊಣ್ಣು ಬಾಲೆ, ಆ ಪೊಣ್ಣು ಬಾಲೆಗನ್ನಲ್ ದೇವೆರೆ ಇರು ಎಡ್ಡೆ ಸಾದಿಗೆ ಪಾಡ್ಲೆ ದೇವೆರೆ. ಈ ಕಂಡ ನೀನು ನೆನ್ನದು ಕುಲ್ಲುಂಡ ಎನ್ನ ಬಾಲೆದ ಗತಿದಾದೆ ಪರಿಸ್ಥಿತಿ ಏರಿಡ ಪನ್ಪುನಿ ಯಾನು? ಅಮ್ಮ ಅಮ್ಮ, ದಾದಾಂಡ್ಲ ಕೊರ್ಲೆ ಅಮ್ಮ. ಮೂಲ್ ದಾಲೆಜ್ಜಿ, ದುಂಬು ಪೊಲ್ಲೆ ಅಮ್ಮ. ಅಮ್ಮ, ಎಂಕ್ ತಿಕ್ಕಿಜಿಂಟ್ಲ ಮಲ್ಲೇಜಿ, ಈ ಬಾಲೆಗಾಂಡ್ಲ ದಾದಾಂಡ್ಲ ಕೊರ್ಲೆ ಅಮ್ಮ. ಮೂಲ್ ದಾಲೆಜ್ಜಿ, ದುಂಬು ಪೋಲೆ ಅಮ್ಮ, ದುಂಬು ಪೋಲೆ. ಅಮ್ಮ, ಬಡ ಬಡ ಪುಂಡಮ್ಮ, ಮೂಳು ದಾಳ ತಿಕ್ಕಂಡೆ ತಿಕ್ಕಂಡಮ್ಮ. ನಮ್ಮ ದುಂಬು ಪೋದು ತೂಕ ಬಾಲೆ, ಅಲ್ಪಾಂಡ್ಲ ದಾದಾಂಡ ತಿಕ್ಕು ಅಂದು. ಉಂತುಲೆ ಉಂತುಲೆ, ಯಾನ್ ದಾದಾನ ಉಂಡಂದು ತೂವೊನ್ವೆ. ಅಮ್ಮ ನೀರೋಳಮ್ಮ. ಮಲ್ಲೇಜಿ ಕೊರ್ಲೆ ಇಂಚಿ ತುಲೆ ನಿಕುಲ್ ನನ್ನ ಬಂಜಿ ಬಾಯಿ ಕಟ್ಟದು ಕುಲ್ಲೊಚ್ಚಿ ದಾದ ಇತ್ತಿನ ಇಡೆ ಬಲೆ ನಿಕ್ಲೆಗೆ ಅಂತ ತೆಲಿಗಂಜಾಂಡಲ ಕೋರುವೆ. ಆವಮ್ಮ ನಿಕ್ಲೆನ ದೇವರ ಎಡ್ಡೆ ದಿವಾಡು. ಸರಿ ಅಮ್ಮ. ಬರ್ಪಮ್ಮ. ಸರಿ. ಅಯ್ಯೋ ದೇವರೇ, ನನ್ನ ಬಾಲ ಬರ್ಪುನ ಪೊರ್ತುಲ ಅಂಡು ದಾಲ ಇಜ್ಜಿ ನನ್ನ ಮಾತಲ ದೀದಾವುಡು. ನನ್ನ ಈ ನರಮಾನಿ ಒಂಜಿ ಜೆತ್ತುಂಡ ಲಕ್ಕುಂಡ್ಲ ಇಜ್ಜಿ ತುಲೆ ಬೈ ಅಂಡು ನನ್ನ ಲಕ್ಕುಂಡ ಇಜ್ಜಿ ನನ್ನಲ್ಲ ಮೆಂತುದಾವೋಡು. ಇಂದಿ ಲಕ್ಕಲಿ ಲಕ್ಕಲಿ ಬಾಲೆ ಬರ್ಪುನ ಪೊರ್ತಾಂಡಿಯೇ. ಅಯ್ಯೋ ಈ ಒಂಜಿ ನರಮಾನಿ. ಇಂದಿ ಲಕ್ಕಲಿ ಬಾಲೆ ಬರ್ಪುನ ಪೊರ್ತಾಂಡು ಲಕ್ಕಲಿ. ನಾನೇ ಬರಾನೆ ಏರೆಡ ಪನ್ಪುನಿ she ಇದನ್ನೆಲ್ಲ ಇಂಚನೆ ಇಲ್ಲಡಿತ್ತಲ್ಲ ಬೇಲೆ ಪೋಂದೆ ದಿನ ಜೆಪ್ಪುನಿ. ಗಿರಿಜಾ ದಾದಿ ಬೀಡಿದ ಕಟ್ಟೋಂಡಿಯಾ? ಎಂಕದಾನೆ ಗೊತ್ತಿಯೇ ಯಾಂದಾನೆ ಬೀಡಿ ಒಯ್ಪೇನಾ? ಕಾಂಡ ಬಾಡ ಬಾಲ ಕಂತ ಕೊರಿಯಲತ್ತ ಇಯ ಮಾರಿ ಬತ್ತಿನ ಒಳಕೊಂಡು ದಕ್ಕದು ಪೋಡು. ಅಂದಿ ಅಂದ್ ಯಾನ್ ಮಾರಿ ಬತ್ತಿನಾಲು. ಅಮ್ಮ ಅಮ್ಮ. ಆ ಬತ್ತನ ಮಗ ಬಲ ಮಗ. ಅಮ್ಮ ಬಡ ಒಂದುಂಡಮ್ಮ ತಿನ್ನಿಯರೆದಾಲುಂಡ ಮಗ ಒಂಜಿ 5 ನಿಮಿಷ ಮಗ ನುಪ್ಪು ಬೆಯ್ಯೊಂದುಂಡು ಇರ್ ಕೈಕರ್ ಮೊನೆ ದೆಕ್ಕದು ಬಲೆ ಮಗ ಆತನಗ ನುಪ್ಪು ಕೊರ್ಪಾನು ಬೇಯ್ಪುಂಡು ಅವೇ. ಆ ಬಲೆ ಶಾಲೆ ಬಿಡ್ದು ಬತ್ತಾನ ಬಲೆ. ಆ ಅಂದು ಪಪ್ಪ. ಬಲೆ ತಿಂದನ ಬಲೆ. ಇಜ್ಜಿ ಪಪ್ಪ ಗಂಜಿ ಬೇಯೋನುಂಡಿಗೆ ಯಾನ್ ಕೈಕಾರ್ ಮೋನೆ ದೆಕ್ಕದು ಬರ್ಪೆ. ಬಲೆ ಈ ಕಾಂಡ ಹಿಂಗ್ ಬೀಡಿಗಂತ ಕೊರಿಯತ್ತ ಬಲೆ. ಆ ಬೀಡಿದ ಕಟ್ಟ ನಿನ್ನ ಅಪ್ಪ ಒಳಕೊಂಡು ದಕ್ಕಿಯಲ್ಲಿ ತೋಚೋಡು ಬಲೆ. ಬಲೆ ಒಂಜಿ ಕಟ್ಟ ಬೀಡಿಗಂತ ಕೊರ್ಪಾನ ಬಲೆ ಎಲ್ಲ ಅಲೆಕ್ಕೇನು. ಆ ಪಪ್ಪ ಅಂದಿ ಎಂಕ ಕೇಂಡಿ ಕೇಂಡು ಅತ್ತಿಯೇ ಸಾಲೆಡ್ದು ಬತ್ತಿನ ಬಾಲೆ ನೀರು ಬಂಜಿಗಳ ತಿನ್ನಂದೆ ಅಂಗಡ್ದಡೆ ಕಡ್ಪುರಿಯರತೆ ಇದ್ದಾನೆ ನರಮಾನಿ ಅತ್ತು ಭೂತನೇ. ದಾನೆ ಕಡಪುಡಂದೆ ಆಲ್ದಾನೆ ಮಲ್ಲಾಚಲ ಇತ್ತ ಆಲೆ. ಅಂದಿಯೇ ಮಲ್ಲಾತಲಿ ಆಲೊಂಜಿ ಪೊಣ್ಣು ಬಾಲೆ ಆ ಪೊಣ್ಣು ಬಾಲೆನು ಬೀಡಿ ಕನ್ನರ ಬಲ್ಲಿಂದು ಇರೆ ಗೊತ್ತಿಜಿ ಆತಲ. ಯಾವ ಯಾವ ಮಾರಾಯ್ತಿ ಉಂತಾವ್ ಯಾವ ಯಾವ ನನ್ನ ನನ್ನ ಕಡಪುಡ್ಜಿ ಆಂಡತ್ತ ನನ್ನ ಯಾನ ಕಡಪುಡ್ಜಿ ಓಟೆಗಳ ಕಡಪುಡ್ಜಿ ನನ್ನ ಈ ಓಟೆ ಬೋಟೆಲ್ಲ ಕಡಪುಡಿ ಎಂಜಿನ ಬೋಟಲ್ಲ ಮಲ್ಪು ಯಾನ್ ಅಲ್ಲಿ ಓಟೆಗಳ ಕಡಪುಡಿ. ಅಲ್ಲೊಂಜಿ ಪೊಣ್ಣು ಬಾಲೆ ಗಾತಲ ತೆರಿಯೋನು ಜಾ. ನಾನೇ ಬರ. ಪಪ್ಪ ಪಪ್ಪ ಬಾಲೆ ಪಪ್ಪ ಬಾಲೆ ದಾದಾಂಡು ಮಗ ಪಪ್ಪ ಬೀಡಿ ಪಪ್ಪ ದಾದಾಂಡು ಮಗ ನಾನೇ ಅನ್ ಬೀಡಿಗ ನಾನು ಬಾಬುಜಿ ಪಪ್ಪ. ದಾದಾನ್ ಬಾಲೆ ದಾದಾನ್ ಬಾಲೆ ನಾನೇ ನನ್ನ ಕಡೆ ಬಿಡು ದಾದಾಂಡು ಮಗ ಪಪ್ಪ ನಾನೇ ನನ್ನ ಕಡೆ ಬಿಡು ದಾದಾಂಡು ಮಗ ಬಾಲ ಮಗ ಪಾತಿರ್ ಮಗ ಮಗ ಪಾತಿರ್. ಅಕ್ಕ ಅಕ್ಕ ದಾದಾ ನನ್ನ ಬಾಲೆಗೆ ದಾಲ ಆತಿಯತ್ತಕ್ಕ. ದಾದಾ ನನ್ನ ಬಾಲ ಪಾತಿರ್ ಬಾಲ ಎಂಕ್ ಬಾಲ ಲಕ್ಕ ಬಾಲ ಬಾಲ ದಾದಾನ್ ಬಾಲ ಬಾಲ. ಅಕ್ಕ ಎನ್ನ ಗಾಡಿದೆದ್ರು ಎನ್ನ ಗಾಡಿದೆದ್ರು ಈ ಬಾಳೆ ಒಳ್ಪಡ್ದು ಬಳ್ತಿ ಬತ್ತಿನ ಬಂದೆ ಹೆಂಗ್ ಗೊತ್ತಾತಿಚಿ. ಯಾಡು ಗಾಡಿ ಜತ್ತು ತೂಪೆ ಬಾಳೆ ಲಕ್ಕದು ಬಳ್ತಂದು ಪೋಂದು. ಯಾಡು ಎನ್ನ ಗಾಡಿ ಬಾಳೆ ತಾಗನ್ ಬಂದೆ ಹೆಂಗ್ ಗೊತ್ತಾಣ ಬಾಳೆದ ಪಿರೋಡನೆ ಪಾರಂದು ಬತ್ತೆ. ಬಲೆ ಲಕ್ಕ ಬಲೆ ಲಕ್ಕ ಬಲೆ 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 ನನ್ನ ನನ್ನ ಬಿಡಿ ಬಿಡಿ ಕಡಪುಚ್ಚು ಬಲೆ ಇಚ್ಚು ಬಲೆ ನನ್ನ ಬಿಡಿ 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 ಕಡಪುಚ್ಚು ನಿಚ ಬದಲು ಕಡಪುಚ್ಚು ಬಲೆ ಲಕ್ಕ ಬಲೆ ಲಕ್ಕ ಬಲೆ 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 ಲಕ್ಕ ಬಲೆ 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 ಲಕ್ಕ ಬಲೆ ಬಲೆ ಓ ಬಲೆ ಬಲೆ ಲಕ್ಕ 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 ಲಕ್ಕಮ್ಮ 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 ಲಕ್ಕ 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 ಬಲೆ ಲಕ್ಕ ಬಲೆ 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 ಇಂದ ಲಕ್ಕ ಬಲೆ ಇಂದ ನಾನು ಕಡಪುಡಿಚು ಬಲೆ ಪುಟ್ಲಿ ಬಾಲೆ ಆಸ್ಪತ್ರೆ ಕೊನಕ್ಕೆ. ಬಾಲೆ ಬಾಲೆ ಲಕ್ಕ ಬಾಲೆ ಬಾಲೆ ಇಂದ ಲಕ್ಕ ಲಕ್ಕ ಬಾಲೆ ಲಕ್ಕ ಬಾಲೆ ಲಕ್ಷ್ಮಿ ಲಕ್ಷ್ಮಿ ಬಾಲೆ ಆಸ್ಪತ್ರೆ ಕೊನಕ್ಕೆ ಕೊನಕ್ಕೆ ಆಸ್ಪತ್ರೆ ಕೊನಕ್ಕೆ ಕೊನೆಯನ್ನ ಬಾಲೆ ಲಕ್ಕ ಬಾಲೆ ಅಣ್ಣ ಒಂದು ದೇಡ್ಪಿಲ್ಲ ಅಣ್ಣ ಆಸ್ಪತ್ರೆ ಕೊನೆಯನ್ನ ಅಣ್ಣ ಎಲ್ಲ ಬಾಲೆ ದಾಲ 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 ಇಜ್ಜಿ ಇಜ್ಜಿ ಅಲ್ ಅಲ್ ಜೈ ಜೈದಿನ್ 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 ಯಾ ಅಲ್ ಜೈದಿನ್ ಜಪ್ಪ ಜಪ್ಪ ಒಂತ ಒಂತ ಕೊಡ್ತ ಕಾಂತ ಲಕ್ವಲ್ ಲಕ್ವಲ್ ಯಾ ಲಕ್ವಲ್ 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 ಇಜ್ಜಿ ಲಕ್ವಲ್ ಯಾರಂತ ಬಾಲೆ ಲಕ್ವಲ್ ಲಕ್ಕುಜಲ ಬಲ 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 ಲಕ್ ಬಲ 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 ಲಕ್ ಬಲ ಲಕ್ ಬಲ ಲಕ್ ಬಲ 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 ಇಜ್ಜಿ ಬಲ ಈರು ಕಲರ್ ಪನ್ಪುಜಿ ಬಲ ಬಲ ಬಾಳೆನ ಐನದ್ದು ಬೇಗ ಆಸ್ಪತ್ರೆಗೆ ಎತ್ತಡಲ್ಲ ಆ ಬಾಳೆದ ಪ್ರಾಣ ಒರಿಪಾಯರಾಯ್ಚಿ ಕೂಡ ಇಲ್ಲಕ್ಕೆ ಬತ್ತುನಾಗ ಈ ಜನದ ಪರಿಸ್ಥಿತಿ ಈ ರೀತಿ ಉಂಟು. ಅಂಡ ಅವಿಡ್ದು ಬುಕ್ಕ ಈ ಜನ ಈ ಒಟಾರಡನೆ ಇಂಚೆನೆ ತಿರ್ಗೊಂದು ಏರು ಬೀಡಿ ಸಿಗರೆಟ್ ಒಯ್ಪೇರ ಅಕಲ ಮೇದ್ಲಿಗೆ ಲಾಗಿದು ಬರುಂಡು. ಈ ಜನತ ಬೊಡಿದೆ ಆಯ್ನ ಆ ಪೊಣ್ಣು ಪೊಂಜವು ಇನಿ ಓಳು ಎಂಚೆ ಉಂಡು ಪಂದು ಏರೆಗಳ ಗೊತ್ತಿಚ್ಚಿ. ನಮ್ಮ ಕಣ್ಣೆದುರು ನಮ್ಮ ಇಂಚನೆ ದುರಾಭ್ಯಾಸಕ್ಕೆ ಬಲಿಯಾಯಿನ ಅವ್ವೇತೋ ಕುಟುಂಬ ತಾದಿಗೆ ಬುರ್ದಿನ ತುಗೊಂದುಲ್ಲ. ಆಂಡ ನಮಕ ತೆರೆದು ಪುಜಿ ಅಯ್ಯ ತಾಯಿ ಇಂಚ ಆತೆ ಪಂದು ಇಂಚಿನ ನರಮನಿ ಮಸ್ತ್ ಇಪ್ಪೇರು ಜವನರೆ ನನಾಂಡಲ ದುರಾಭ್ಯಾಸದ ದುಷ್ಟಚಟಕ್ಕೆ ಬೂರಂದೆ ನಮ್ಮ ಕುಟುಂಬನ ನಮ್ಮ ಪೊರ್ಲುಡೆ ತೂಕ. ಶಾಸ್ತಾ ಕಲಾವಿದರೆ ಮಂಜೇಶ್ವರ ಅಕಲ ಪುದರ್ಕೇನೆರ್ ದುಂಬು ನಾಟಕದೊಂಜಿ ವಿಶೇಷನವೇ ಪಾತ್ರದ ಉಲ ಎಡ್ಡೆ ಒಂಜಿ ಅಭಿನಗಾರ್ಯರ ಪೊಗ್ಗಿಯರಂದಾಂಡ ಪಿದೈ ಬರಲ್ಲ ಒಂತೆ ಪೊರ್ತುದಾಗೊಂಡು ಇತ್ತೆ ನಮ್ಮ ತೂವೊಂದುಲ್ಲ ಆ ಶಾಲೆಯ ಪೋಪಿನ ಪುಂಡು ಇತ್ತೆಲ ಬುಲ್ತೊಂದುಂಡು ಅಪ್ಪೆ ಪಾತ್ರ ಮಲ್ದಿನ ಆರ್ಲ ಬುಲ್ತೊಂದುಲ್ಲೆರ್ ಒಂಜಿ ಮಲ್ಲ ತಾಟಿ ಖಂಡಿತವಾದ್ಲ ಈ ಕಲಾವಿದರ ಕೊಡು ತೀರ್ಪು ಎಂಚಿನಲ್ಲ ಅವರು ಹೆಂಗ್ ಗೊತ್ತುಜಿ ತೀರ್ಪು ಕೆನಗ ಐದು ಮುನಿಕಲ ಪುದರ್ ಬಲ್ಲ ಪ್ರವೀಣ್ ಜಯಕರ ಕೇಸಿ ರಕ್ಷಿತ್ ಬಲದ ಪುದರ್ ರಿಷಾ ನಿಶಾ ರಿಷಾ ನಿಶ್ಮಿತಾ ಸಮನ್ವಿ ಜಿತೇಶ್ ಕಾರ್ತಿಕ್ ತೀರ್ಪು ಕೆನ್ವೆ ಅಣ್ಣ ಎರಡು ಸುರು ಕೆಲವು ಅಮ್ಮಲ್ಲು ಉಪ್ಪೇರು ಜೋಕುಲ್ಡ ಕ್ವಾರ್ಟರ್ ದರ್ಪದ ಪರ್ಪುನ ಅಂಚ ಮೇರು ಬೀಡಿ ದರ್ಪದ ಜೋಕುಲ್ಡ ಐತ ಪರಿಣಾಮ ದಾದ ಆಪುಣು ಜೋಕ್ಲೇನು ಶಾಲೆ ಕಲ್ಪನ ಜೋಕ್ಲೆಗ್ ಇಂಚ ಮಲ್ಪೆರೆ ಬಲ್ಲಿಂದು ಒಂಜಿ ಎಲ್ಲಿಯ ವಿಷಯ ಐನು ನಿಕಲ್ ತೋಚ್ಪದರು. ಕಾಂಪಿಟೇಷನ್ ಅಂದು ಪನ್ನಾಗ ನಿಕ್ಲೆಗ್ ಈತ್ ಸಬ್ಜೆಕ್ಟ್ ಯಾವ್ಜಿ ಕುಡಲ ಸ್ಟ್ರಾಂಗ್ ಬೋಡು ಒಂತೆ ತರಬೇತು ಬೋಡು ಒಂಚೂರು ಡೈಲಾಗ್ ಮಾತ ಕಟ್ಟಿಲಕೈತನು ನೆನಪು ಮಲ್ತಲಕೈತನು. ಆರ ಅಮ್ಮ ಆ್ಯಕ್ಚುಲಿ ಅಮ್ಮ ತುಳುವೆ ಪಾತ್ರನೆ ಬಾಲೆದಪ್ಪೆ ತುಳುವೇನೆ ಇಲ್ಲಲ್ಲ ತುಳುವೇನೆ ಮಲಯಾಳ ಮಲಯಾಳಂ ಗೊತ್ತಾಂಡವು ಯಾನ್ ಮೂಲ ಅಪಗಾನೆ ಪಂಡೆ ಅವು ಆಂಡಲ ಇರು ಆತು ಶೋಕು ಪಾತ್ರ ಇರತ್ತೆ ಐಕಿರೆಗೆ ಒಂಜಿ ಅಭಿನಂದನೆ. ನಮಕ್ಲ ಸೀದಬೋದು ಮಲಯಾಳಂ ನಂಗೆ ಪಂಡ ಆ್ಯಕ್ಟ್ ಮಲ್ಪರೆ ಅವ ಬಂಗ ಅವು ಇರಗೆ ಅವು ಬಂಗ ಗೊತ್ತಾವಂತಾನೆ ಅಲ್ಲಿ ಬಾಲೆಲ್ಲ ಎಡ್ಡೆ ಮಲ್ದಲ್ಲ ಬಾಲೆಲ್ಲ ಆ್ಯಕ್ಟ್ ಮಲ್ದಲ್ಲ ಎಡ್ಡೆ ಆತನು ಮಾತೆರ್ಲ ಎಡ್ಡೆ ಅಭಿನಯ ಮಲ್ದಾರ. And strong subject board ವಿಷಯ ಬೋರ್ಡು ಬೊಕ್ಕ ಒಂತೆ ಪರಿಣಿತಿ ಒಂಚೂರು ಕೇನದು ಒಂತೆ ನನ್ನಲ ಒಂಚರ ಡೈಲಾಗ್ದ ಮಿತ್ತು ಒಂಚೂರು ಗಮನ ದೀದು ನೆಕ್ಸ್ಟ್ ಮಲ್ಪನಾಗ ಅಂಚ ಮಲ್ಪ್ಲೆ ತೂನಾಗ ಖುಷಿ ಆವಡು. Good luck. ಸೊಲ್ಮೆಲು ವಿಜಯಣ್ಣ. ಸಮನ್ವಯ ಬಾಲೆ ಸಮನ್ವಯ ಓಕೆ ಇರ್ನ ಇನ್ವಾಲ್ವ್ಮೆಂಟ್ಗೆ ಅಭಿನಂದನೆಲು ಪೂರ ರೆಗ್ಲ ನಿಕಲ್ನ ಪ್ರಯತ್ನಗ್ ಅಭಿನಂದನೆಲು. ನೆಕ್ಸ್ಟ್ ನಲ್ಲ ಸ್ಟ್ರಾಂಗ್ ಅತ್ತು strong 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 ಆವಡ್ ಮಸ್ತ್ ಅಡ್ಡೆ ಮಲ್ತು ಮಲ್ಪ್ಲೆ all the best. ಸೊಲ್ಮೆಲು ಈ ಪೊರ್ತುಡು ನಮ್ಮ ಒಂಜಾತ್ ಸಹಕಾರ ಸಹಾಯ ಮಲ್ದಿನ ನೆನಪು ಮಲ್ಪೊಡೆ ವಿಶೇಷವಾದ Amrit Noni B A plywood Bhargav enterprises Raymond shop ಅಂಚನೆ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ನಂದಿನಿ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ತೀರ್ಪುಗಾರರೆಗ್ಲ ಅಭಿನಮಲ್ದಿನ ಕಲಾವಿದರೆಗ್ಲ ಬೈದಿನ ಮಾತ ಕೂಟದ ಕಲೆಗ ಅಂಚನೆ ತಾಂತ್ರಿಕ ವರ್ಗದ ಕಲೆಗ್ಲ ಮಾತ ಪ್ರಾಯೋಜಕರೆಗ್ಲ ಅಂಚನೆ ತೂದು ಬುಲೆಪಾ ಒಂದು ಪುನಚಿತಿನ ಮಾತ ಬಂಧುಲೆಗ್ಲ ಉಡಲಗಂತದ ಸೊಲ್ಮೆಲ.